ನಮಸ್ತೆ ಯಾನಿಕಾನ ತೌಲವೆ ಶ್ರೀಧರ್ ಕಬತ್ತರ್ ಮುಲ್ಕಿ. ಕೆಲವೊಂಜಿ ಜನಕಲ್ನ ಪ್ರಶ್ನೆ ನಮಕ್ ಕೋಡೆ ಮರಳಂಜಿ ಕಾಲ್ದ ಮುಖಾಂತರ ಕೆಲವೊಂಜಿ ಜನಕಲ್ನ ಗೊಂದಲದ ಪ್ರಶ್ನೆಗೆ ನಮ್ಮ ಒಂಜಿ ಉತ್ತರ ಕೊರಿಯನ್ ಬೈದ. ಈ ತೋಡ ನೀರು ಕಾಡ ಪುರ್ಪದಾದ ಐಕ್ ದೈವಗು ದೇಗ ಮಹತ್ವ ಪನ್ಪಿನ ಕೆಲವೆರ್ನೊಂಜಿ ಗೊಂದಲದ ಪ್ರಶ್ನೆಗೆ ನಮ್ಮನ ಉತ್ತರ ಉಂಡು. ವಾರೀತಿದ ಉತ್ತರ ಪನ್ನಾಗ ಈ ಕೇಪುಲ ಪೂ ಪನ್ಪಿನ ಮಹತ್ವದಾದ ಪನ್ಪಿನ ನಮ್ಮ ತುಪ್ಪ ಒಂದು ಬರ್ಕ ಬಲೆ ತುಲೆ. ಉಂದು ನಮ್ಮನ ಕಾಡು ದಿಕ್ಕುನಂಚಿನ ಕೇಪುಲ ಪೂ. ಈಶ್ವರ ದೇವೆರ್ ದೈವಲೇನು ಭೂಮಿದ ಮಿತ್ತ ಕಡ್ಪುರ್ನಾಗ ದೈವಲೆಂಚ ತುನ್ನಾರ್ದ ಮಣ್ಣಗ ಬೈದಲ ಅಂಚೆನೆ ನಮ್ಮ ತುಳುವನಾರ್ದ ಮಣ್ಣಗ್ ಈ ಕೇಪುಲ ಪೂಲ ಮಸ್ತ್ ಆದತೆ. ನಮ್ಮ ಇನಿತ ದಿನಟ್ ಈತು ಶೋಕದ ಪೂನು ಬಿಡುದು ದೈವಾರಾಧನೆಗ್ ಬೇತೆ ಬೇತೆ ನಾನಾ ರೀತಿದ ಪೂನು ಬಳಕೆ ಮಲ್ತೊಂದುಲ್ಲ. ಎಕ್ಸಾಂಪಲ್ ಕೊರೊಡಾಂಡ ನಮ್ಮ ಒಂಜಿ ಮಲ್ಲಿಗೆ ಕಲ್ಪುಂಡುಂಡ ಅತ್ತುಂಡ ಜಾಜಿ ಆವಡ್, ಅತ್ತುಂಡ ಸೇವಂತಿಗೆ ಪೂ ಆವಡ್, ಅತ್ತುಂಡ ಗೊಂಡೆ ಪೂ ಆವಡ್, ನಮ್ಮ ಇನಿ ದೈವದ ನಾಲಿದ ಕೊರಲುಗ್ ನಮ್ಮ ಪಾಡೊಂದುಲ್ಲ. ಐಟ್ ಏತ್ ಮೈಲಿಗೆ ಪೂನು ಪನ್ಪಿನವು ನಮ್ಮ ನಮ್ಮ ಕಲ್ದಜ. ನಮ್ಮನ ಗುಡ್ಡೆಡ್ ಏತ್ ಶೋಕುದ ಕೆಪುಲ ಪೂ ಉಂಡು ಪನ್ನಗ ದೈವಗ್ ಪ್ರಧಾನವಾಯಿನಂಚಿನ ಕೆಪುಲ ಪೂ ಉಂದೆನ್ ನಮ್ಮ ತುಳುವೆರಾದ್ ತೆರಿಯೊಡಾಯಿನಂಚಿನ ವಿಚಾರ. ಬಕ್ಕೊಂಜಿ ದಾದ ಪನ್ನಗ ಕಾಡ ಪುರ್ಪ ತೋಡ ನೀರು, ತೋಡ ನೀರು ಪಂಡ ದಾದಂದು ಕೆಲವೆರ್ನ ಒಂಜಿ ಗೊಂದಲದ ಪ್ರಶ್ನೆ. ಅರಿವುನ ನೀರಾವಡು ಅವೇ ಒಂಜಿ ದೈವಗ್ ಪ್ರಧಾನ. ನನ್ನ ದುಂಬುದ ದಾದನ್ನು ಪಂತುಪಾಕ ಬಲೆ. ನಮ್ಮನ ಹಿರಿಯರು ಒಂಜಿ ಜಾಗಡ್ ಅತ್ತುಂಡ ಒಂಜಿ ಇಲ್ಲಡ್ ಕಲ್ಲು ಪಾಡ್ದು ನಮ್ಮನ ದೈವದ ಮಿತ್ತು ಕಲ್ಲುದ ಮಿತ್ತು ರಡ್ಡ್ ಕೆಪ್ಲ ಪೂ ಪಾಡ್ನಂಡ ಐಟ್ ಆ ಶಕ್ತಿ ಆತ್ ದೈವದ ಒಂಜಿ ಶಕ್ತಿ ಆ ಒಂಜಿ ಆ ಕೆಪುಲ ಪೂ. ಅಲ್ಲ ಇನ್ನು ನಮ್ಮ ವಿನೇನು ಪೂರ ಮದತದ ಕೆಪುಲ ಪೂ ಪನ್ಪಿನ ತುಳುನಾಡ್ದ ಜನಕುಲೆ ಅಂಚಾದ ಅಂಚಾದ ಪ್ರಾಯದ ಹತ್ರ ಕೆಲವರೊಂಜಿ ಪ್ರಶ್ನೆ ಮಾಡ್ತಾರೆ. ಈ ಕಾಡ ಪುರ್ಪದಾದ ಪಂಡ ಪವಿತ್ರದ ಮಸ್ತ್ ದೈವಗು ಬೋಡಾಪುನಂಚಿನ ದೈವಕ್ಕೇನೆ ಕೇಪುಲ ಪೂ ಪಾಡ್ನಂಚಿನ ತಲಪಟ್ಟೆ ಅವಳತ್ತಿನ ನಾಲೆ ಪಾಡ್ನಂಚಿನ ಮಾಲೆ ಅವಳು ಕೆಪುಲ ಪೂ ಪ್ರಧಾನ. ಮಂಚಾವು ನಮ್ಮಲ್ಲಿ ಹೂವರಿ ಕೊರ್ನಾಗ ಇಂದೇ ಪ್ರಧಾನವಾಯಿನಂಚಿನ ವಸ್ತು ಏತ್ ಶೋಕು ಉಂಡುತ್ತಲೆ ಕೇಪುಲ ಪೂ. ಐಟ್ ಒಂಜಿ ಪಾ ಐಟ್ ಒಂಜಿ ಪರ್ಂದುಲುಂಡು ಬಡವುನು ಮಾಜಾವುನಂಚಿನ ಒಂಜಿ ಪರ್ಂದುಲುಂಡು ಕೆಪುಲ ಪರ್ಂದು ನಮ್ಮ ಪನ್ಪ. ಉಂದೆನ್ ನಮ್ಮ ಎಲ್ಯಪ್ಪನ ತಿಂತಿನಂಚಿನ ಉಂಡು ಏತೋ ಜಂತ ಬಡವುನು ಮಾಜಾದಿನಂಚಿನ ಒಂಜಿ ದೇವೆರ್ ಕೊರ್ಪಿನಂಚಿನ ವರಾಂದೆ ಪನೊಲಿ. ಸೊ ನಮನ ತುಳುನಾಡ್ದ ಕಲ್ಚರ್ಡ್ ನಮನ ತುಳುನಾಡ್ದ ಒಂಜಿ ವಿಶೇಷತೆನ ನಮನ ಪೀಳಿಗೆದ ಜನಕ್ಲೆ ನಮ್ಮ ತೆರಿಪಾಜಿಂದಾಂಡ ನನ್ನ ದುಂಬಗ ಜನಕ್ಲೆಗ್ ಕೇಪುಲ ಪೂ ಪಂಡ ದಾದ ಗೊತ್ತುಪ್ಪುಜಿ, ಕೇಪುಲ ದೈ ಪಂಡ ದಾದ ಗೊತ್ತುಪ್ಪುಜಿ. ನೆಟ್ ನಾನಾ ರೀತಿದ ಒಂಜಿ ವಿಧಾನಲುಲ್ಲ. ಈ ಕೇಪುಲ ದೈಟ್ ಐತ ಬೇರೆಡ್ ಕೆಲವೊಂಜಿ ಕಷಾಯ ಮಲ್ಪುವೆರ್, ಆರೋಗ್ಯಗ್ ಬೋಡಾಯಿನಂಚಿನ ವಿಚಾರ. ಸೊ ಒಂದಿನ ತುಳುನಾಡ್ದ ಮಾತ ಜನ ಕಲ್ಯಾಣ ಪನ್ಪುನದ ಪನ್ನಗ ದೈವಾರಾಧನೆಗ್ ದೈವದ ಕಲಟ್ ಅತಿಯಾದ್ ಕೆಪ್ಲ ಪೂನು ಬಳಕೆ ಮಲ್ಪುಲೆ. ಐಟ್ ಆತ್ ಒಂಜಿ ಪವಿತ್ರತೆ ಉಂಡು. ಆ ಕೆಪ್ಲ ಪೂತ ಒಂಜಿ ಕಮ್ಮೆನನೆ ಬೇತೆ, ನಮ್ಮ ಬೇತೆ ಒಂಜಿ ಮಾರ್ಕೆಟ್ ಕನ್ಪುನಂಚಿನ ಪೂತ ಕಮ್ಮೆನನೆ ಬೇತೆ ಆಪುಂಡು. ದಯಮಲ್ತುದು ಮಾರ್ಕೆಟ್ ಕನ್ಪುನಂಚಿನ ಪೂನು ದೈವದ ಕಲಕ್ ಜಾಸ್ತಿ ಬಳಕೆ ಮಲ್ಪಂದೆ ಕೆಪ್ಲ ಪೂನೆ ಜಾಸ್ತಿ ಬಳಕೆ ಮಲ್ಪುನ ಲಕ್ಷಾಂತರ ರೂಪಾಯಿ ದುಡ್ಡು ಖರ್ಚು ಮಲ್ಪುನು. ಆಂಡ ನಮ್ಮನ ಊರ್ದ ಕೈತಲ್ಲ ಗುಡ್ಡೆಗ್ ಪೋದು ಆ ಕೆಪುಲ ಪೂ ನಾಡ್ದ್ ಕಂತುದು ಒಂಜಿ ನಾಲ್ ಮಾಲೆ ಕೆಪುಲ ಪೂ ಕನ್ಪುನಂಚಿನ ನಮ್ಮಡ ಮೈಂಡ್ ಸೆಟ್ ಇಜ್ಜಿ. ಅಂಚಾದ್ ಪುನಗ ಈ ಮಾರ್ಕೆಟ್ ಕನ್ಪುನಂಚಿನ ಪೂನು ಕಡಿಮೆ ಮಲ್ತುದು ದೈವದ ಕಲಕ್ ಬೋಡಾಪುನಂಚಿನ ಕೆಪುಲ ಪೂನು ನಮ್ಮ ಐನಾತ್ ಸಂಗ್ರಹ ಮಲ್ತುದು ನಮ್ಮ ದುಂಬುಗುಲ ತೀರ್ಪುನಂಚಿನ ಕೆಲಸ ಮಲ್ತೊಂಬರ್ಕ. ತುಲೆ ಏತ್ ಶೋಕು ಚೋಜುಂಡು ಕೆಪುಲ ಪೂ. ಇಡೀ ನಮ್ಮನ ಗುಡ್ಡೆಡ್ ಕೆಪುಲ ಪೂವೆ ಚೋಜೊಂದುಂಡು. ತುಲೆ ಉಂದು ಪ್ರತಿಯೊರಿಗ್ಲ ಗಮನೊಗು ಬರೊಡಾಯಿನಂಚಿನ ವಿಚಾರ. ದಾಯೆ ಒಂಜಿ ದೈವದ ಕಲಟ್ ನಮ ಇನಿ ಬೇತೆ ಬೇತೆ ನಮನ ನಮದ ಡಿಸೈನ್ ದ ಪೂ ತೂಪ ಒಡೆ ಮುಟ್ಟ ಎತ್ತುದ ಪನ್ನಗ ನಮ್ಮ ಬಚ್ಚಿರೆಡ್ ಮಾಲೆ ಮಲ್ತುದು ಬಚ್ಚಿರೆಡ್ ನೇಯ್ದು ಐಕ್ ಆತೊಂಜಿ ಪೂತ ಡಿಸೈನ್ ಮಲ್ತುದು ನಮ್ಮ ದೈವಗು ಆ ಮಾಲೆ ಪಾಡುವ. ಉಂದು ಪೂರ ತಪ್ಪು. ಉನೇನು ಜಾಸ್ತಿ ನಮ್ಮ ಬಳಕೆ ಮಲ್ಪೊಡಾಯಿನವು ಕೇಪುಲ ಪೂ ತೂಲೆ. ದೈವಗು ಪ್ರಧಾನ ಕೆಪುಲಪು ಏತು ಶೋಕುದ ಒಂಜಿ ಮನಸ್ಸುಗು ನಮಕ್ ಆತು ಒಂಜಿ ಖುಷಿ ಆಪುಂಡು. ಒಂಜಿ ಕೆಪುಲ ದೈ ತೂನಗ ಕೆಪುಲ ಪೂ ತೂನಗ ಅಂಚಿತ್ತಿನ ನಮನ ತುಳುನಾಡ್ ದೈವೊಲೆಗ್ ಒವು ಪುರ್ಪ ಬೋಡ ಆ ದೈವೊಲೆ ಒಂಜಿ ಈ ಪುರ್ಪನ್ ತಯಾರಿಕೆ ಮಲ್ದಿಲಕ ಉಂಡು ಕೆಪುಲ ಪೂ. ಆತೊಂಜಿ ಪ್ರಧಾನವಾಯಿನಂಚಿನ ವಸ್ತು, ಆತೊಂಜಿ ಶಕ್ತಿವಾಯಿನಂಚಿನ ವಸ್ತು, ಆತೊಂಜಿ ಪೊರ್ಲುದ ಆತೊಂಜಿ ಕಮ್ಮೆನದ ದೈವಗು ಆ ಮುಟ್ಟದ ಒಂಜಿ ಸಂಬಂಧ ಇತ್ತಿನಂಚಿನ ಪೂ ನಮ್ಮನ ತುಳುನಾಡ್ದ ಕೆಪುಲ ಪೂ. ತುಳುನಾಡ್ದ ಮಾತ ಜನಕುಲು ಆಯಿನಾತ್ ಉಂದೆನ್ ಶೇರ್ ಮಲ್ಪುಲೆ. ಒಲ್ಪ ನಮ್ಮನ ತುಳುನಾಡ್ದ ದೈವದ ಕಲ ಐನಾತ್ ಜನಕುಲು ಕೇಪುಲ ಪೂನೆ ಬಳಕೆ ಮಲ್ಪುಲೆ. ನಮ್ಮ ಇನಿ ಒವ್ವ ಒಂಜಿ ಐಕ್ ಬೇತೆ ಬೇತೆ ರೀತಿದ ಪೂಕುಲೆಡ್ ಉಬ್ಬಿ ನೀರು ಪಾಡೊಂದು ಅತ್ತಂಡ ಕೈಟ್ ಉಬ್ಬಿ ನೀರು ಪತ್ತೊಂದು ಆ ದಾರವನ್ನು ಪತ್ತೊಂದು ಐಟ್ ಪೂನು ನೇಯ್ದು ಆ ಪೂಟು ವಾ ವಾ ರೀತಿದ ಒಂಜಿ ಎಂಚೆಂಚಿನ ಸ್ಪ್ರೇ ಉಂಡು ಆ ಸ್ಪ್ರೇ ಮನ್ಪುನಂಚಿನ ಆ ಪಾಡ್ನಂಚಿನ ಆ ಗಲೇಜಿಡ್ ನಮ ಇನಿ ಆ ಪೂನು ನಮ್ಮನ ದೈವದ ಮನೆ ಮಂಚವಡ್ ದೀಪ ಅತ್ತಂದಾಂಡ ಮಾಲೆ ಮಂತುದು ಆ ದೈವದ ಮಾಲೆ ನಾಲಿಗೆ ನಮ್ಮ ಮಾಲೆ ಪಾಡುವ ಇಂಚಿತ್ತಿನ ಪೂರ ಬದಲಾವಣೆ ನಮ್ಮ ಮಲ್ತುಜಿಂದಾಂಡ ನನದ ದುಂಬುದ ಕಲ್ಚರ್ಗ್ ನಮ್ಮ ವಾ ರೀತಿ ತೂವೊಲಿ ಪನ್ಪುನವು ನಮಕೊಂಜಿ ಬಾರಿ ಬೇಜಾರದ ಸಂಗತಿ. ಹಿರಿಯರು ಕೊರ್ತಿನಂಚಿನ ಬಾರಿ ಪೊರ್ಲುದ ವಾಕ್ಯ ತೋಡ ನೀರು ಕಾಡ ಪುರ್ಪ ಪಂಡ ಆ ಕಾಡ ಪುರ್ಪನೆ ಅన్ని ಕಲೆಗಿನ ತೂಪೆ ತುನ್ನಾರ್ದ ಬಂದುಲೆ ಕೆಪ್ಪುಲ ಪೂತ ಮಹತ್ವ ಪಂಡೆ ಅನ್ನ ದುಂಬುದ ವೀಡಿಯೋಡು ತೋಡ ನೀರು ಪಂಡ ದಾದ ಆ ಅರಿಯುದು ಪೋಪುನಂಚಿನ ನೀರು ದೈವಗ್ ಪ್ರಧಾನ. ನಮ್ಮ ಇನಿ ಸಿಂಟೆಕ್ಸ್ ಕನ್ಪ ನೀರು ಅತ್ತಂಡ ಬೇತೆಗಾದ ಟ್ಯಾಂಕರ್ಡ್ ಕನ್ಪವ ಅತ್ತಿಂದ ಬಿಸ್ಲೇರಿ ನೀರು ಕಂತಿನವೆಲ್ಲ ಕೆಲವರಂಜಿ ಅಥೋ ಒಂತೆ ಜನಕುಲವೇನು ದೀಪನಂಚಿನ ಸಂಪ್ರದಾಯ ಮಲ್ತೊಂದುಲ್ಲೆರ್ ಅವೇನು ದೀಪನ ಕಡಿಮೆ ಮಲ್ತದ್ದು ಉಗ್ಗೆಲ್ದ ನೀರು ಶುದ್ಧ ಬೇನಂಚಿನ ಉಗ್ಗೆಲ್ದ ನೀರು ಅತ್ತಂದಾಂಡ ದೈವ ಒಲ್ಪಂಜಿ ನಮ್ಮನ ಕಾಡುಗುಡ್ಡದ ನಡುಟುತ್ತುನ ನಮ್ಮ ಒಂಜಿ ಕುಟುಂಬದ ದೈವನ ಕಾಡುಗುಡ್ಡ ನಡುತುನ ಆ ಅರಿಪುನ ನೀರು ತೋಡ ನೀರು ಪಂಡ ಪರಪುನ ನೀರು ಉಂತುದಿನ ನೀರು ಆವರಜ್ಜಿ ಪರಪುನ ನೀರು ಮೂಲವೈನಂಚಿನ ಒಂಜಿ ದೈವಗು ನೀರು ದೀವೊಲಿ ಅಂಚಿತ್ತಿನ ಕಟ್ಟುನು ನಮ್ಮ ಹಿರಿಯರು ಕೊರ್ತಿರುಂದಾಂಡ ಇನಿ ನಮ್ಮ ಬದಲಾವಣೆ ಮಲ್ತಂದು ಬೇತೆ ಬೇತೆ ರೀತಿಡು ಆಡಂಬರ ಮಲ್ತದು ಅತ್ತಂಡ ನಾಶದ ಕಡೆಗೆ ಕೊನಪುಲಕ ಆ ರೀತಿದ ಆರಾಧನಾ ಪದ್ಧತಿ ನಮ್ಮ ದೈವಾರಾಧನೆ ಅವರ ಬಲ್ಲಿ ನಮ್ಮನ ಈ ತೌಲಬೇರ್ನ ಮೂಲೋಡು ಬೈದಿನಂಚಿನ ಈತು ಶೋಕುದ ನಮ್ಮನ ಊರುಡು ಕಾಡುಡು ಸೋಜಿನಂಚಿನ ಪುರ್ಲ ಪುರ್ಲದ ಈ ಪೂತ ದೈಕ್ಲೆನ್ ಪೂರ ತೂನಗ ಕೆಪ್ಲ ಪೂತ ದೈಕ್ಲೆನ್ ಪೂರ ತೂನಗ ನಮ್ಮನ ಮನಸ್ಸಿಗೆ ಆತು ಶೋಕ ಆಪುಂಡು. ಅಂಚಿತ್ತಿನ ಒಂಜಿ ಪೂಲೆನ್ ನಮ್ಮನ ದೈವಗೂ ಒಪ್ಪಿಸಾದು ಆ ದೈವಾರಾಧನೆಗೆ ವಾ ರೀತಿ ಬೋಡು ಆ ರೀತಿದ ಒಂಜಿ ಕೆಪ್ಪುಲ ಪೂನು ನಮ್ಮ